ಕುಪ್ಪೆದಲಪ್ಪುಡು ಪಚ್ಚೆ ಕುಪ್ಪಿದ ಇಲ್ಲ ಉಂಟೆ ಎನ್ನಿಲೆ. ಅವು ಈ ಗಡಗಿನ ವಿಷಯ ಈರೆಗೆ ನಮ್ಮ ಪರ್ಪಣ ಗುಡಿ ಬುಕ್ಕ ನಿಂಚಾಯಿ ಪುಟ್ಟ. ಹಾ, ಅವು ಕೇರಳಕ್ಕೆ ತಿಂತಾರೆ ಕಡಲೆ ಪುಟ್ಟು. ತಿನ್ಪುನ ಪುಟ್ಟ ಬೇತೆ ವಿಷಯ. ತಿಂದು ತಿಂದಿದೆ ಬಂಜಿದಲ್ಲ ಗಡಾಯಿ ಕಳ್ಳದಂಚ ಅದೆಲ್ಲ ತಿನ್ಪುನ. ನೀರು ಬಣ್ಣ ಇರತ್ತೆ. ಪುಟ್ಟ ಅವತ್ತು ಪುಟ್ಟ ಎಲ್ಲಿಯ? ಕುಟ್ಟೆ. ಪುಟ್ಟಿ ಅಲ್ಲ. ಆ, ಆ ಪರಕ್ಕೆ ಮಾತ್ರ ಮುಟ್ಟೆ. ಉಳ್ಳಾಲ ಪುಟ್ನ ಏಡು ಮಾರ ಪುಟ್ಟೆ ಬಂದು. ಮತ್ತೆ ಇಲ್ಲ. ಛೇ, ಪುಟ್ಟೆ ಎಲ್ಲಿಯಾಗಲೇ ಪುಟ್ಟ. ಯಾರು ಕುಟ್ಟೆ? ಈ ಮಲ್ಲ ಪುಟ್ಟಿ ಪುಟ್ಟ ಯಾನ್ ಪನ್ನೆಟ್ಟು ಅಪಾರ್ಥ ಎಣ್ಣೆಚ್ಚಿ. ಈಜಿ. ದಾಯ ಪಂಡ ಆನಾಯನಾಯಗ ಅಪ್ಪೆಲ ಬುಡೆದಿಲ ಒಂಜೆಂದೆ. ಅವು ಎಂಚ ಸ್ವಾಮಿ? ತುಳ ಪೆದ್ದಿನಡ್ ಬುಕ್ಕ ಅಪ್ಪೆನಾಲು ಬಾಲೆಗ್ ಬೋಡೈನ ಸಂಸ್ಕಾರ ಮತ ಕೊರ್ದು, ಬೋಡೈನ ವಿದ್ಯಾಭ್ಯಾಸ ಮತ ಕಲ್ಪಾದು, ಪ್ರಾಯ ಬಣ್ಣದ ಪೊರ್ಲುದ ಪೊಣ್ಣಂತೂದು ಮದಿಮೆ ಮಲ್ಪುನಾಡೆ ಮುಟ್ಟಾಳು ಮಣಿಪಂದೆ ಕುಳ್ಳು ಜಾಲು. ಹೌದು. ಐದು ಬುಕ್ಕಲ ಮಣಿಪಂದೆ ಕುಳ್ಳು ಜಾಲು. ಬಾಲೆ ಎಂಚಾಯ್ಪಾಡಿ ಮಗೆ ಮರ್ಮಾಲೊಟ್ಟಿಗೆ ಸೇರಿದ ಎಂಟನೇ ಕಷ್ಟ ಕೊಡಲಿಲ್ಲ ಕಡೆ ಸೈತಿನಾಡೆ ಮುಟ್ಟಲ್ಲ ಮಗನ ಏಳಿದಿನ ಬಯಕೋಳ್ಗೆ. ಸರಿ. ಅಂಚೆತ್ತಿನ ಅಪ್ಪ ದೇವೇರು ಅವ ಅಂದ ಐದು ಬುಕ್ಕ ಬುಡೆದಿನ ವಿಷಯ. ಅವು ಎಂಚ ಬಂಡ? ಕೈ ಬರ್ತದೆ ಬಿಡದಿನ ಮೈಲಾಡೆ ಬರ್ಕೊಳ್ಳು ಬತ್ತಿನ ಬುಕ್ಕ ಕಂಡನೇನೆ ಕುಚ್ಚಲೆ ಅವಡು ಮರಲೆ ಅವಡು ಪೆಟ್ಟು ಕಮ್ಮಿ ಜೆತ್ತು ಬಣ್ಣೆ ಅಣಿ ಎಂಚಿನ ಅವಡು ಕಂಡನ ದೇವರಿಂದ ಪೂಜೆ ಮಲ್ಪೋಳು ಏಪಡ ತಿರಸ್ಕಾರ ಮಲ್ಪುಜಾರು ಕಂಡನకు ಬೋಡೈನಕ ಇರ್ತದೆ. ಒಂಜಿ ಬಾಲೆಗೆ ಅಪ್ಪದ ಆ ಬಾಲೆಗೆ ಬೋಡೈನ ಸಂಸ್ಕಾರ ಕೊರ್ದು, ವಿದ್ಯಾಭ್ಯಾಸ ಕೊರ್ದು, ಬಾಲೆಗೆ ಪ್ರಾಯೋಗ ಬಣ್ಣದ ಪೊರ್ಲುದ ಪೊಣ್ಣಂತೂದು ಮದಿಮೆ ಮಲ್ಪುನಾಡೆ ಮುಟ್ಟ ಅಪ್ಪೆಲತೆ ಬುಡೆದಿಲ ಬಾರಿ ಪ್ರಯತ್ನ ಮಲ್ಪೋಳು. ಅಂಚಾದ ಪುನಗ ಅಪ್ಪೆ ದೇವೇರಂಡ ಬುಡೆದಿಲ ದೇವೇರಿ. ಇತ್ತೆ ಒತ್ತೊಂಡೆ. ಒತ್ತೊಂಡೆ. ಮೂದೆಟ್ಟು ಒಂಜಿ ಬಾಂಡೆ. ಮುದೆಟ್ಟು ಒಂಜಿನ್ ಪಂಪ ನಿನ್ನ ಮುದೆದಿನ ದೊಂಕುದು ಪಿದಾಯಿ ಪಡ್ದಗೆ ಮಂಡ್ಯ ಸಮ ಅಲ್ಲಿಗೆ. ಸಾಧಿ ಸಿಕ್ಕರೆ. ದಾಯಿ ಎಂಕ್ ತಿಕ್ಕನ ಮಾತ್ರ ಗೊತ್ತಾಗ್ತದೆ. ಎಂಚ ಗೊತ್ತ? ಎಂಕ್ ಮೂಜಿಲ ಗೊತ್ತು. ಓ ಮಾತ. ಭೂತು ವರ್ತಮಾನ ಭವಿಷ್ಯತ್. ಭೂತ. ಭೂತ ಭೂತ. ಭೂತ ವರ್ತಮಾನ ಭವಿಷ್ಯತ್ ಮೂಜಿಲ ಗೊತ್ತಾಗ್ಲು. ನಿನ್ನ ಮೂಕುತು ನಾವು ಗೊತ್ತಾಗ್ಲು. ಪರಿಪತ್ತಿನ ಬುಡದಿನ ಪಿದಾಯಿ ಪಾತ ದುಷ್ಟ ಆದಿ ಬಟ್ಲೆಕ ಪಟ್ಟ. ಓಂ ಶಾಂತಿ, ಓಂ ಶಾಂತಿ. ಆ. ಸ್ವಾಮಿ, ದಾದನ ವಿಷಯಗಳಿಗೆ ಒಂದು ತಪ್ಪಾಂಡು. ನನ್ನನ್ನು ಮನ್ನಿಸು. ಮನ್ನಿಪುಣೆ. ಹೌದಾ? ನಾನು ಮನ್ನಿಪೆರ್ನ ಇಜ್ಜಿ. ಹೌದು. ತಮ್ಮ ತಮ್ಮ. ಅವು ಓಟೆ ಕಟ್ಟಲು ಓ ಮಂಜಿ ಉಂಟ. ವಾ ಭೂತ ಉಂಟ. ನಾನು ಕಲಿಪುರಾರೆ. ಕೆಂಚಿನ ಈತ ಸಪ್ರದ ಜೀವ ಭೂತ ಪುಟ್ನಾಂಡ ಕೆಲವು ಫೋನ್. ವಾ ಗುಳಿಗ ಉಂಟ. ಈಯೆ ವಾ ಉಮ್ಮಿನ ಉಂಟ. ಬಂಜಿನವರು. ಪಲ್ಪೆ.